ಪಾಂಡೇಶ್ವರದ ಅಗ್ನಿಶಾಮಕ ಠಾಣೆಗೆ ಅಗ್ನಿಶಾಮಕ ಬೊಕ್ಕ ತುರ್ತು ಸೇವೆಲದ ಉಪನಿರ್ದೇಶಕಿಯರು ಯೂನಸ್ ಆಲಿ ಕೌಸರ್ ಬುಧವಾರ ಭೇಟಿ ಕೊಡ್ದು ಎಸ್ಡಿಆರ್ಎಫ್ ದ ತರಬೇತಿನ ವೀಕ್ಷಣೆ ಮಾಡ್ತಾರೆ. ಅವರದು ಬೊಕ್ಕ ಸುದ್ದಿಗಾರರನ್ನ ಒಟ್ಟಿಗೆ ಪಾತೇರ್ನ ಯೂನಸ್ ಆಲಿ ಬೆಂಗಳೂರು ಕುಡ್ಲ ಬೆಳಗಾವಿ ಬೊಕ್ಕ ಗುಲ್ಬರ್ಗಡ್ ಈತನೆಂಗನೆ ಎಸ್ಡಿಆರ್ಎಫ್ ಘಟಕಲುಂಡು ದಾವಣಗೆರೆ ಮೈಸೂರು ಉಡ್ಲ ಸುರುಮಲ್ಪೆರೆ ಸರ್ಕಾರಕ್ಕೆ ಪ್ರಸ್ತಾವನೆ ಸಲ್ಲಿಸಾದನು. ರಾಷ್ಟ್ರ ಮಟ್ಟದ ಎನ್ಡಿಆರ್ಎಫ್ ಉಪ್ಪುಲಕ ರಾಜ್ಯ ಮಟ್ಟದ ಎಸ್ಡಿಆರ್ಎಫ್ ಕಾರ್ಯನಿರ್ವಹಿಸಾವುದುಂಡು. ಪ್ರಾಕೃತಿಕ ವಿಕೋಪದ ಪೊರ್ತುಡು ವ್ಯವಸ್ಥಿತವಾದ ಕಾರ್ಯಾಚರಿಸಾವನ ಉದ್ದೇಶದ ಎಸ್ಡಿಆರ್ಎಫ್ನು 2020 ರಚನೆ ಮಾಡದಿದ್ದದು. ಇಂದು ಅಗ್ನಿಶಾಮಕ ದಳದ ಮಿತ್ತದ ಒತ್ತಡನ್ನು ಕಮ್ಮಿ ಮಲ್ಪುಂಡು ಪಂಡು ತೆರಿಪಾಯರು. ರಾಜ್ಯ ವಿಪತ್ತು ಸ್ಪಂದನಾ ಪಡೆ ಬಿ ಕಂಪನಿದ ಡೆಪ್ಯೂಟಿ ಕಮಾಂಡೆಂಟ್ ಜಿ ತಿಪ್ಪೇಸ್ವಾಮಿ, ಕುಡ್ಲ ವಲಯ ಪ್ರಭಾರ ಪ್ರಾದೇಶಿಕ ಅಗ್ನಿಶಾಮಕ ಅಧಿಕಾರಿ ಎಚ್ಎಂ ವಸಂತ್ ಕುಮಾರ್, ಜಿಲ್ಲಾ ಅಗ್ನಿಶಾಮಕ ಅಧಿಕಾರಿ ಕೆಪಿ ಮೊಹಮ್ಮದ್ ಜುಲ್ಫಿಕರ್ ನವಾಜ್ ಮುತಾಲಿಕೆಡಿದ್ದರು.